Hi Likith bro, namaste. ಹಾಯ್ ನಮಸ್ತೆ. ಕುಡ್ಲಕ್ ಬೈದಾರ ಭಾರಿ ಖುಷಿ ಅಂಡಿ. ಥ್ಯಾಂಕ್ ಯು. ಕುಡ್ಲಾಗ ಬರ್ಪುನಾನೆ ಒಂಜಿ ಲೆಕ್ಕ ಪುಣ್ಯ. ಸೊ ಪುಣ್ಯದ ಜಾಗಕ್ಕೆ ಹೋಯ್ದೆ. ಎಸ್ ವೆಲ್ಕಮ್ ಟು ಕುಡ್ಲ. ಥ್ಯಾಂಕ್ ಯು ಸುರೇಶ್. ಎಸ್ ಇನಿ ಒಂಜಿ ಇರ್ನೊಟ್ಟಿಗೆ ಒಂಜಿ ಸೆಗ್ಮೆಂಟ್ ಗೇಮಿಂಗ್ ಎಂಗಿನ ನೆಂಚಿನ ಅಂದು ಬಂದಾಗ ಪಿಕ್ ಆ್ಯಂಡ್ ಟಾಕ್ ಬಂದತೆ ಇರ್ನ ಎದುರುಡು ಒಂಜಿ ಎಲ್ಲಿಯ ಬೌಲ್ ಉಂಡು ಐಟ್ ಒಂಜಿ 10 ಚಿಟ್ ಬಾರ್ದ ಆ ಚಿಟ್ಟಿಡು ಕೆಲವೊಂಜಿ ವ್ಯಕ್ತಿನಕಲ್ನ ಬುದರಿಪ್ಪು ಅತನೊಂಜಿ ವಸ್ತುದ ಬುದರಿಪ್ಪು ಐತ ಬಗ್ಗೆ ಏರು ಮಿನಿಮಮ್ 30 ಸೆಕೆಂಡ್ಸ್ ಪಾತೆರೋಡು ಬ್ರೋ. ರೆಡಿ ಇಲ್ಲರೆ? ಡೆಫಿನೆಟ್ಲಿ. ಎಸ್. ಫಸ್ಟ್ ವಿಜಯ್ ಕುಮಾರ್ ಕೊಡಿ ಅಲ್ಬೇಲ್ ವಿಜಯನ ಏನ ಗುರುಕುಲು ಬೊಕ ಏನ ಜೀವನಾಡ್ ಮಲ್ಲ ಸಕ್ಸಸ್ ತೆಪ್ಪತ್ಪೂರ್ ದಿನಚಿನ ವ್ಯಕ್ತಿ ಆರೇನ ಏನ ಜೀವನ ಇಡೀ ಮದಪರೆ ಆಪುಜಿ ಯಾನ್ ಇನಿ ದಾದೋಲ್ಲೆ ಐಕ್ ಮುಖ್ಯ ಕಾರಣ ವಿಜಯಣ್ಣ ಅಂಡ್ ಥ್ಯಾಂಕ್ ಯು ವಿಜಯಣ್ಣ. ಎಸ್ ಬ್ರೋ ಸೆಕೆಂಡ್ ನನ ತುಳು ಫಿಲ್ಮ್ ಮಲ್ಪನ ಅಂದ 100% ಮಲ್ಪೆ ಒಂಜಿ ಎಡ್ಡೆ ಸಬ್ಜೆಕ್ಟ್ ಬೊಕ ಎಡ್ಡೆ ಟೀಮ್ ಬತ್ತನ ಡೆಫಿನೆಟ್ಲಿ ಮಲ್ತೆ ಮಲ್ಪೆ. ಐ ಆಮ್ ಆಲ್ವೇಸ್ ಓಪನ್ ಅಪ್ರೋಚ್ ಅಲ್ಲ. ಒರಿಯರ್ದೋರಿ ಅಸಲ್. ಸೊ ಒರಿಯರ್ದೋರಿ ಅಸಲ್ ಇರ್ದೆ ಯಾನಿ ನಿಮ್ಮಟ ದಾದಾ ಆತ ಪಂದ್ ಕ್ರೆಡಿಟ್ಸ್ ಕೊರಲಿ ಏನ ಜೀವನದ ಮಲ್ಲ ಮ್ಯಾಜಿಕಲ್ ಮೂಮೆಂಟ್ ಪಂಡ ಒರಿಯರ್ದೋರಿ ಅಸಲ್. ಸೊ ಥ್ಯಾಂಕ್ ಯು ಟು ಒರಿಯರ್ದೋರಿ ಅಸಲ್. ಥ್ಯಾಂಕ್ ಯು. ಫ್ಯಾಮಿಲಿ ಬಾಂಡಿಂಗ್ ಐ ಥಿಂಕ್ ಪೂರ ವ್ಯಕ್ತಿಗ್ಲ ಫ್ಯಾಮಿಲಿ ಬಾಂಡಿಂಗ್ ಬಾರಿ ಮುಖ್ಯ ಆಪುಂಡು. ದಾಪಂಡ ಇಲ್ಲಡ್ ನೆಮ್ಮದಿ ಇರ್ತನ ನಮ್ಮ ಮಲ್ಕೊನ ಕೆಲ್ಸನ ನೆಮ್ಮದಿ ಇಟ್ಟು ಮಲ್ಕೊಲಿ. ಲೈಕ್ ವೈಸ್ ಎಂಕ್ಲ ಫ್ಯಾಮಿಲಿ ಬಾಂಡಿಂಗ್ ಬಾರಿ ಮುಖ್ಯ ಆ್ಯಂಡ್ ಪೂರ ಜನಕ್ಲ ಮುಖ್ಯ. ಸೊ ಐ ಥಿಂಕ್ ನಥಿಂಗ್ ಅಬೌವ್ ಫ್ಯಾಮಿಲಿ. ಲವ್ ಫಾರ್ ಫಿಲ್ಮ್ಸ್. ಸೊ ಯಾನ್ ಫಿಲಮ್ ಹೀರೋ ಆಡ್ಕೊಂಡು ಎನ್ನ ಕಿನ್ಯ ಏಜಿಡೆ ಎಂಕ್ ಆಸೆ ಇತ್ತಂಡ ಆ ಆಸೆದ ಜರ್ನಿ ಏನು ಸ್ಟಾರ್ಟ್ ಮಾಡಿದಾಗ 16 years old ಇನಿ 36 years ಎಂಕ್ 20 years ಇಂಚಿ ಪ್ರಯತ್ನ ಬರೋದಿಲ್ಲ. ಸೊ ಮುಂದೆ ಏನ ಮಲ್ಲ ಲವ್ ಫಾರ್ ಫಿಲ್ಮ್ ಪಂದು ನಿಕ್ಲೆಗೆ ಅರ್ಥ ಆದಿಪ್ಪು 20 years ಇಂಚಿ ಟ್ರೈ ಮಲ್ತೊಂದಿಲ್ಲ. ಸೊ ದಟ್ಸ್ ಮೈ ಲವ್ ಫಾರ್ ಫಿಲ್ಮ್ಸ್. ಮದಿಮೆದ ದಿನ ಏತು ನರ್ವಸ್ ಇತ್ತೆ. ಐ ಥಿಂಕ್ ಪೂರ ಜನ ಎಲ್ಲ ನರ್ವಸ್ ಇಪ್ಪೇರೆ ಮದುವೆದ ದಿನ. ಸೊ ಯಾನ್ಲ ಸುಮಾರು ನರ್ವಸ್ ಇತ್ತೆ ಆ್ಯಂಡ್ ಹೆಂಗೆ ಪರಿಚಯ ಇತ್ತಂದಾಗ ಏನ ವೈಫ್ ನಬಕ ಫ್ಯಾಮಿಲಿ ಪೂರ. ಸೊ ಒಂತೆ ಈಸಿ ಆ್ಯಂಡ್ ನಮಗೆ ಪರಿಚಯ ದುಂಬುಡ್ದೆ ಇಪ್ಪರಕ್ಕೋದು. ಸೊ ಒಂದು 30% ನರ್ವಸ್ ಇತ್ತೆ ಅಂತ ಫೋನಲ್ಲಿ. ಫಸ್ಟ್ ಬಿಸ್ನೆಸ್. ಸೊ ಫಸ್ಟ್ ಬಿಸ್ನೆಸ್ ಏನ ಇಂಟೀರಿಯರ್ಸ್ ಯಾನ್ 2007 ಇಂಟೀರಿಯರ್ ಡಿಸೈನಿಂಗ್ ಕಲ್ಪನಾಗನೆ ಪೋಲಾರ್ ಬೇರ್ ಪಂದ ಐಸ್ ಕ್ರೀಮ್ ಪಾರ್ಲರ್ ಉಂಡು ಅಲ್ಪನ ಎಂಪೋದು ಹ್ಯಾಂಗ್ ಔಟ್ ಮಲ್ತೈತೆ. ಸೊ ಅಲ್ಪದ ಓನರ್ ರವಿ ಅಣ್ಣ ಆರ್ನ ಕುಡೊಂಜಿ ಬ್ರಾಂಚ್ ಓಪನ್ ಆಗೊಂದಿದ್ದು ಆರ್ ನಗಡ್ ಆರ್ ಮನಿಪನೆ ಪಾತೆರ್ನಕೆಂಡೆ ನೀ ಇಂಟೀರಿಯರ್ಸ್ ಕಲ್ತೊಂದುಲ್ಲ ಆತ ಏನ ಆರ್ ನಗರ್ ಬ್ರಾಂಚ್ದ ಇಂಟೀರಿಯರ್ ಡಿಸೈನ್ ಮಲ್ಪನ ಅಂದ ಎಂಕ್ ಅವು ಫಸ್ಟ್ ಆಪರ್ಚುನಿಟಿ ಅಲ್ತರ್ದೆ ಏನ ಕೆರಿಯರ್ ಸ್ಟಾರ್ಟ್ ಆಯ್ನಿ. ಆ್ಯಂಡ್ ಥ್ಯಾಂಕ್ ಯು ಟು ಪೋಲಾರ್ ಬೇರ್ ಆ್ಯಂಡ್ ರವಿ ಅಣ್ಣ ಫಾರ್ ದಿ ಆಪರ್ಚುನಿಟಿ. ತುಳು ಲ್ಯಾಂಗ್ವೇಜ್ದ ಬಗ್ಗೆ ಏರ್ಪಂಡಲ ಕಮ್ಮಿನೇ ಏನ ಐಡೆಂಟಿಟಿ ದಾದ ಒಂದು ತುಳುಡೆ ಇಪ್ಪುನು. ಸೊ ತುಳು ಈಜಿರ ಯಾನ್ ಈಜಿ. ಥ್ಯಾಂಕ್ಸ್ ಟು ತುಳು. ಫಸ್ಟ್ ಕಾರ್ ಆರ್ ಬೈಕ್ ಮೆಮೊರೇಬಲ್ ಪಂತ ಯಾನ್ ಏನ 10th ಸ್ಟ್ಯಾಂಡರ್ಡ್ ಪಾಸ್ ಆದ ಕಾಲೇಜ್ ಸೇರ್ನಾಗ ಎಂಕ್ ಡ್ಯಾಡಿ ಕರಿಸ್ಮಾ ಗೆದ್ಕೊಡ್ದಿತ್ತೇರ. ದಟ್ ವಾಸ್ ದ ಬೆಸ್ಟ್ ಗಿಫ್ಟ್ ಎವರ್ ಪಂದ್ ಅಂದ್ಕೊಂಡು ದಾಪಂಡ ಅವು ಏನ ಡ್ರೀಮ್ ಬೈಕ್ ಆದಿತ್ತಂಡ ఒక ಬಾರಿ ಗಲಾಟೆ ಮಲ್ದಿತ್ತೆ ಆ ಬೈಕ್ ಎತ್ಕೊಡ್ಲಿ ಒಂದು. ಸೊ ಕರಿಸ್ಮಾ ಗೆದ್ಕೊಡ್ದಿತ್ತೇರ್ ಆ್ಯಂಡ್ ಐ ಥಿಂಕ್ ದಟ್ ವಿಲ್ ಬಿ ಮೈ ಫೇವ್ರೇಟ್ ಆ್ಯಂಡ್ ಮೆಮೊರೇಬಲ್ ಫಾರ್ ಲೈಫ್. ಎಸ್ ಥ್ಯಾಂಕ್ ಯು ಇರ್ನ ಟೈಮ್ಗೆ. ಥ್ಯಾಂಕ್ ಯು ಸೂರಜ್. ಥ್ಯಾಂಕ್ ಯು ಹಿರೇಗ್ ಎನ್ನ ಸಿನಿಮಾ ಅಥವಾ ಏನು ಹಿರೇಗಿಡ ದಾದಂಡಲ ಫೇವರ್ ಕೇಂದ್ರ ರಪ್ಪ ಬತ್ತು ಮಲ್ತು ಕೊರ್ಪರು. ಥ್ಯಾಂಕ್ಫುಲ್ ಟು ಯು ಆಸ್ ಆಲ್ವೇಸ್. ಥ್ಯಾಂಕ್ ಯು ಎಡ್ಡೆ ಥ್ಯಾಂಕ್ ಯು. ನಮಸ್ತೆ.